So hello guys, welcome back to the new vlog. So ಯಾನಿತ್ತಲ್ಲೇ ನಮ್ಮ ಉಡುಪಿ ಕಟ್ಪಾಡಿದ ಮಟ್ಟು ಬೀಚ್ ಇದೆ. ಸೊ ನೆಟ್ ದುಂಬ್ಲೆ ಎರಡು ಮೂರು ಸಲ ಬತ್ತಿತ್ತೆ, ಬಟ್ ವೀಡಿಯೋ ಮಲ್ತಿತ್ತು. ಸೊ ಇತ್ತೆ ಯಾನ್ ಒರಿಯೇ ಪುನ್ ಸದ್ಯಗಿತ್ತು ವೀಡಿಯೋ ಮಲ್ಪರ ಮಾತ್ರ. ರಾಹುಲ್ ಜರು ತಿಗ್ಲಿಜಿ, ಇಂಟರ್ನ್ಶಿಪ್ ಬಿಸಿ ಇಲ್ಲಿರೆ. ಸೊ ಒರಿಯೇ ಬರೋಡ ಅಪ್ಪನ ಬೋರ್ ಆಫ್ ವೀಡಿಯೋ ಅಲ್ಪರ್ಲ. ಸೊ ಬಟ್ ಮಲ್ಲಿಜಿ ನಿಗ್ಲಿ ಇದೆಲ್ಲ ತೋಪಾಗ ಅಂದಿನಿ. ಯಾನೆ ಉಡುಪಿ ಬರತ್ತೆ ನಿಂಗೆ. ಸೊ ಉಡುಪಿ ಬತ್ತನೇಸಿದ ಮಟ್ಟು ಬೀಚಿಗೆ ಬತ್ತೆ. ಒಂದು ಒಲ್ಪ ಇಪ್ಪುಂಡು ಪಂಡ ಕಟ್ಪಾಡಿಗೆ ಬರ್ತದೆ. ನೀವು ಅಲ್ಪ ಅಲ್ಪ ಕೇಂದ್ರ ಪನ್ಪೇರು ಈಜಿನ ಮ್ಯಾಪ್ ಪಂಡ ತಿಕ್ಕು ಮಟ್ಟು ಬೀಚಿಂದ. ಈಜಿನ ಕಟ್ಪಾಡಿ ಬರ್ತದೆ. ಅಲ್ಪ ತ್ರಿಶ ಪನ್ನ ಒಂಜಿ ಕಾಲೇಜ್ ಉಂಟು. ಆ ರೂಟ್ ಬತ್ತುಂಡಲ ನಿಕುಲು ಸ್ಟ್ರೈಟ್ ಒಂಜಿ ರೂಟ್ ಸೀದಾ ಬತ್ತು ಬೀಚಿಗೆ ಎತ್ತುವಾರೆ. ಅಂಚಿನ ಇದೆಲ್ಲ ತೋಡೊಂದಿಜ್ಜಿ, ಒಂಜೇ ರೋಡ್ ಬತ್ತಾರೆ ನಾನು ಸ್ಟ್ರೈಟ್. ಸೊ ಮಸ್ತ್ ಪೊರ್ಲುಂಡು, ಬೀಚ್ ಕ್ಲೀನ್ ಉಂಡು. ಬೊಕ್ಕ ಮಸ್ತ್ ಜನಲ ಬರ್ಪುಜಿ ರಾತ್. ಜನ ಉಂಡು ಬಟ್ ಮಸ್ತ್ ಇಜ್ಜಿ. ಬನ್ನಿಗ್ಲಿ ತೋಪ ಏತ್ ಜನ ಉಂಡು, ದಾದ ಬೀಚ್ ಎಂಚ ಉಂಡು. ಸೊ ಬಲಿ ಫುಲ್ ಎಕ್ಸ್ಪ್ಲೋರ್ ಮಲ್ಪುಗ. ಬೀಚ್ ಎಂಚ ಉಂಡು, ನೀರು ಏತುಂಡು, ಬಲಿ ಪೂರ ತೂಕೋರ ಬಲಿ. ಸೊ ಗೈಸ್, ಭಯಂಕರ ದೊಮ್ಮುಂಡು. ಮತ್ತೆ ಮಧ್ಯಾಹ್ನ 12 ಅರೆ ಒಂದು ಬರ್ತದೆ. ಸೊ ಮಸ್ತ್ ದೊಮ್ಮುಂಡು. ಸೊ ಬೀಚ್ ಮತ್ತೆ ಮೀಯೊಂದು ಮದುಲ್ಲೇರಿ. ಸೊ ಅಲ್ಪ ಉಲ್ಲೇರಿ, ತಂಪುಂಡು ಬೀಚ್, ಗಾಳಿ ಒಂಜಿ ಬರೋದು ಇಪ್ಪುಂಡು. ಒಂದೊಂಜಿ ಖುಷಿ ಉಂಟು ಬೀಚ್ ಸೈಡ್ ಬರ್ತಾನೆ, ಬಟ್ ದೊಮ್ಮಂತಿ ಉಂಡು ಮಾತ್ರ. ಸೊ ಲಾಯ್ಕ್ ಉಂಡು ಏರಿಯಾ ಅಂತೆ, ಮಸ್ತ್ ಎಡ್ಡೆ ಉಂಡು ತೂವಾರಲ್ಲ. ಸೊ ಜನರ ಮಸ್ತ್ ಕಮ್ಮಿ ಉಂಟು, ಇರಿಟೇಟ್ ದಾಲ ಆಪುಜಿ ಬತ್ತಾರಲ್ಲ. ಸೊ ನಿಕುಲು ನಿಕುಲು ತಿಕ್ಕುಲು ಒಂದು ಬೀಚ್ ತೂವೊಲಿ. ಸೊ ಒಂತೆ ಜನ ಮೀಯೊಂದು ಉಲ್ಲೆರ್ ಅಲ್ಪ. ಸೊ ಬಲ್ಲಿ ನಿಗಲಿಲ್ಲ ತೋಪಾವೆ. ಅಲ್ಪ ಬೋಟ್ ಮಾತ್ರ ತಿರುಗೊಂದು ನೀರು. ಸೊ ಗೈಸ್, ಮೂಲೊಂಜಿ ಬೋಟ್ ಮೀನು ಪತ್ತೊಂದು ಬರ್ತೀರಾ. ಇದ್ರೊಡ್ಲ ಕೆಲವು ಬೋಟ್ ಉಂಟು ಅಂಚಿ. ಸೊ ಮುಲ್ಪ ಒಂತೆ ಜನ ಮೀಯೊಂದುಲ್ಲೆರ್. ಸೊ ಸೆರೆಲೆಡ್ಡೆ ಬರೋಂದುಂಡು. ನೀವು ವೇವ್ಸ್ ಮಾತ ಲಾಯ್ಕುಂಡು. ಮತ್ತೆ ಹೆವಿ ಹೆವಿ ವೇವ್ಸ್ ಇಜ್ಜಿ, ಲೈಟ್ ವೇವ್ಸ್. ಸೊ ಮೀಪುನಗ್ಲಿ ಮೀಯೊಲಿ. ವೆದರ್ ಲೆಡ್ಡೆ ಉಂಡು ಇತ್ತೆ, ಸೆಕೆಕ್ ಲಾಯ್ಕ್ ಆಪುಂಡು. ಸ್ವಲ್ಪ ಎಂತ ಜನ ಉಂಡು. ಸ್ವಲ್ಪ ಕಲ್ಲು ಮಾತ್ರ ರಾಶಿ ಮಾಡಿ ಒಂಜಿ ಕಡೆ ಇಟ್ಟು ಸ್ವಲ್ಪ ಕುಲ್ಲೊಲಿ ಬರ್ತದೆ. ಬೇರೆ ಲೆಡ್ಡೆ ಉಂಟು, ನೀಟ್ ಉಂಟು ತುಲಿ. ಎಲ್ಲ ನೀರು ಜೈದುವೆ, ಬಟ್ ಯಾನ್ ಡ್ರೆಸ್ ದಾಲ ಕಂದಿಜ್ಜಿ ಮೀಪುನಂಚಿನ. ಸೊ ನೀರಿಗೆ ಜಪ್ಪನೆ ಕಲಿಚಿ ಬೊಕ ವೀಡಿಯೋ ಅಲ್ಪರ್ಲ ಬಂಗ ಹೊರಿಯಪ್ಪುಂಡು. ಸೊ ಬೋರ್ ಬತ್ತುಂಡು, ಒರಿ ಏಯ್ನ ವೀಡಿಯೋ ಅಲ್ಪ. ಮುಲ್ಪ ತೋಲಿ ನಿಕುಲು ಜನಕುಲು ಒಂದೊಂದುಲ್ಲೆರ್. ಸೊ ತಂಪುಂಡು ಜಾಗ. I want you to know that I'll be close through the darkest when the sky is getting bright. I hold you and never let you go when you're falling. I'll be closer. So guys, ನೀರು ತಲ್ಪ ಬರ್ತದೆ. ಸೊ ಲೈಟ್ ವೆಯ್ಟ್ ವೇವ್ಸ್ ಉಂಟು, చాలా ಮಸ್ತ್ ಜಾಸ್ತಿ ಇಜ್ಜಿ. ಸೊ ಇತ್ತೆ ಮಸ್ತ್ ಬರ್ಪುಜಿ ತೋಜುಂಡು. ಸೊ ಬರ್ಸಲ ಕಮ್ಮಿ ಅತಿ. ಸೊ ಲಾಯ್ಕ್ ಉಂಡು, ವೆದರ್ ಎಡ್ಡೆ ಉಂಡು. ಎಡ್ಡದ ಬೀಚ್ ದಲ್ಪ ಸೆಕೆಕ್ ಬಾರಿ ಲಾಯ್ಕ್ ಆಪುಂಡು. ಸೊ ತುಲಿ, ಪೊರ್ಲುಂಡು ಬೀಚ್. ಸೊ ಏರ್ ಮಾತ ಇಲ್ಲಾಡು ಫ್ರೀ ಕುಲ್ದಾರು, ಎರೆಗ್ ಮತ್ತು ಬೀಚ್ ಸೈಡ್ ಪೋಡೊಂದು ಮನಸ್ಸುಂಡು. ಮಸ್ತ್ ದೂರಲ ದಾಲ ಇಜ್ಜಿ. ಸೊ ಕಟ್ಪಾಡಿ ಬತ್ತಾರ ಮಟ್ಟು ಬೀಚ್ ಬಂದು ಕೇಂಡಾರ ನಾಡಿ ಸೀದಾ ಬರ್ಪಾರ. ಡೈರೆಕ್ಟ್ ರೂಟ್ ಒಂಜೇ ರೂಟ್ ಇಪ್ಪುನು. ಸೊ ಬಾರಿ ಪೊರ್ಲುಂಡು. ಜನಲ ಕಮ್ಮಿ, ಮಸ್ತ್ ಜನ ಉಂಡುಂದಲ್ಲ ಪ್ರಾಬ್ಲಮ್ ಇಜ್ಜಿ. ಸೊ ನಿಕ್ಲೆಗ್ ಏತ್ ಪೋತು ಬಿಡ ಆತ್ ಪೊರ್ತು ಟೈಮ್ ಪಾಸ್ ಮಲ್ಪೊಲಿ. ಬೊಕ್ಕ ಮೂಲು ನಿಕ್ಲೆಗ್ ಏನು ನಮ್ಮನ್ನ ಲೈಫ್ ಗಾರ್ಡ್ ನಗುಲು ಮಾತ ಇಪ್ಪುಜೆರ್ ಮೂಲು. ಸೊ ನಿಕುಲು ಜಾಗ್ರತೆ ಮಲ್ತೊನೊಡಾಪುಂಡು. ಬತ್ತರ್ನ ಜೋಕ್ಲು ಬಂದ ಬತ್ತರ ನೀರು ಅಂತ ಜಾಗ್ರತೆ ಆತಿ. ಸೊ ಜೋಕುಲು ಅಂತ ಜಾಗ್ರತೆ ಅಪ್ಪಣ, ಲೈಫ್ ಗಾರ್ಡ್ ಇಜ್ಜೆರ್. ಸೊ ನಿಕುಲು ಎಂತ ಜಾಗ್ರತೆ ಮಲ್ಪೊಡು. ಸೊ ಲಾಯ್ಕ್ ಉಂಡು, ವೆದರ್ ಲಾಯ್ಕ್ ಉಂಡು, ಬೀಚ್ ಎಲ್ಲ ತಂಪುಂಡು. ಒಂದು ಮಧ್ಯಾಹ್ನ ಬರ್ತು ಬತ್ತನ ಒಂದು ಸೆಕೆ ಇಪ್ಪುಂಡು. ಒಂಜಿ 3-4 ಗಂಟೆದ ಬರ್ತು ಬತ್ತನ ತಂಪಾಪು. ಸೊ ತುಲೆ ಗೈಸ್, ಇಂಚ ಉಂಡು ನಮ್ಮನ್ನ ಮಟ್ಟು ಬೀಚ್. ಸೊ ಅಲ್ಪ ಒಂತೆ ಕುಲ್ಲುನ ಮತ್ತೆ ಜಾಗ ಉಂಟು. ಸೊ ಮೂಲಂತೆ ಕುಲ್ಲುನ ಜಾಗ ಮಲ್ದಿರ್. ಬೊಕ್ಕ ಅಲ್ಪ ಎದುರುಡುಂಡು. ಸೊ ಅಲ್ಪ ನಿಕ್ಲೆ ಫ್ಲಾಗ್ಸ್ ತೋಜೊಂದು ಇಪ್ಪೊಲಿ. ಆ ಫ್ಲಾಗ್ಸ್ ದಲ್ಪ ಕುಲ್ಲುನ ಜಾಗ ಮಾತ ಮಲ್ತೀರಿ. ಸೊ ಅಂತೆ ಮೀರ ಮಾತ ಜನ ಮಾತ ಬೈದುಂಡು. ಸೊ ಇಲ್ಲಿ ಒಂದು ಮಟ್ಟು ಬೀಚ್ ಏರೆ ಮಾತ ಬರ್ರ ಆಸೆ ಉಂಡು, ಬಲಿ ಎಂಜಾಯ್ ಮಲ್ಪಲಿ. ಸೊ ಯಾನಿತ ಒರಿ ಇಪ್ಪು ಎಂಜಾಯ್ ಮಲ್ಪಲೆಗೆಲ್ಲ ಇಜ್ಜಿ, ಬೋರ್ ಒಂದುಂಡು. ಸೊ ನಾನು ಮುಲ್ತು ಪಿದಾಡ್ನು. ಸೊ ಎದುರು ಬೇತಲ್ಲಿ ನಿಗ್ಲೆ ತೋಪ ಒಂದು ಪೋಪೆ. ಸೊ ಇಜ್ಜಿಂಡ ತುಗ ದಾದಾಪುಂಡು. ಸದ್ಯಾಗ ಮುಲ್ತೊಂಜಿ ಪಿದಾಡ್ಗ. Bye guys. ಸೊ ಅಲ್ಲಿ ಗೈಸ್ ಒಂದು ಕೊಡಂಜಿ ಜಾಗ ಕುಲ್ಲಾರ. ಸೊ ನೆಟ್ಟೆ ಮಸ್ತ್ ತಂಪುಂಡು, ನಿರೇಲುಂಡು, ಸುಮ್ಮನೆ ಕುಲ್ಲೊಲಿ. ಸೊ ಮತ್ತೆ ಬೋಟ್ ಮಾತು ಅಂತೇಳಿ ಮೀನು ಪತ್ತನಾಗಲ್ಲ. ಸೊ ಮುಲ್ಪನೆ ಬರ್ರ ಅಲ್ಪ ಬರಂದುಲ್ಲ ಇರ್ತದೆ. ಸೊ ಅವೇ ರೂಟ್, ಒಂದೇ ರೂಟು ಬರ್ರ, ಸ್ವಲ್ಪ ಸ್ಟ್ರೈಟ್ ಪೋಂಡ. ಸೊ ಗೈಸ್, ಫೈನಲಿ ಇಲ್ಲಿಗೆ ಬೈದೆ. ಸೊ ಬೀಚ್ ಇಲ್ಲಿ ಒಂದು ತೋಪ ಮಸ್ತ್ ಮಣ ಮಸ್ತ್ ಶಾರ್ಟ್ ಲಾಗ್ ಒಂದು. ಸೊ ಯಾವ ಹೊರಿಗೆ ಇತ್ತಿನ ಬೊಕ್ಕ ಬೇಲೆ ಇತ್ತು ಉಡುಪಿಟ್ಟು. ಅಂಚ ಬೇಲೆ ಮಾತ್ರ ಮುಗೀತು, ಬೈಕಿದ ಕೆಲವು ವರ್ಕ್ ಇತ್ತು, ಮುಗಿದು ಬರ್ತೀನಿ ನಾನು. ಸೊ ಅಂಚಾತ್ ವೀಡಿಯೋ ಮಸ್ತ್ ಉದ್ದ ಮಲ್ಪರ ಮಸ್ತ್ ಶಾರ್ಟ್ ವೀಡಿಯೋ. ಖಾಲಿ ಆ ಬೀಚ್ ದಡಿಬೋದು ನಿಕ್ಲೆಗ್ ಬೀಚ್ ಅಂತ ತೋಪ ಯಾತೆ ಬೊಕ್ಕ ದಾಲ ಸ್ಪೆಷಲ್ ಇಜ್ಜೆ ಇಟ್ಟು. ಸೊ ಆಂಡಲ ನಿಕ್ಲೆಗ್ ಇಷ್ಟ ಆದಿತ್ತಂಡ ವೀಡಿಯೋ ಒಂಜಿ ಲೈಕ್ ಮಲ್ಪೆ. ನಮ್ಮ ಚಾನಲ್ ಹೊಸದಾದ ಜನ ಸಬ್ಸ್ಕ್ರೈಬ್ ಮಲ್ಪೆ. ವೀಡಿಯೋ ಎಂಡ್ ಮಲ್ತೊಂದುಲ್ಲೆ. ಸೊ ನೆಕ್ಸ್ಟ್ ತೂಕ ಒರಿಯಪ್ಪನು. ಸೊ ನಾನು ನಡ್ದು ಬೊಕ್ಕ ಯಾನಿ ಟ್ರೈ ಮಲ್ಪೆ ದಾದ ಪೋದ್ ನಿಕ್ಲೆಗ್ ಎಡ್ಡೆ ವ್ಯೂಸ್ ಆವಡ್, ಲಾಗ್ಸ್ ಆವಡ್ ಪಾಡ್ಲೆಕ. ಸೊ ಟ್ರೈ ಮಲ್ಪೆ ಏತಾಪುಂಡು ಆತ್. ಎನ್ನ ಬೆಸ್ಟ್ ಟ್ರೈ ಮಲ್ತ್ ನಿಕ್ಲೆಗ್ ಲಾಗ್ಸ್ ಪಾಡೊಂದಿಪ್ಪೆ ನಾನು ನಡ್ದು ಬೊಕ್ಕ. ಸೊ ಟ್ರಾವೆಲಿಂಗ್ ಆವಡ್, ಎನ್ನ ಡೈಲಿ ಲೈಫ್ದ ಲಾಗ್ಸ್ ಆವಡ್, ಏನಾಲ ಒಂಜಿ ಮಲ್ತ್ ಪಾಡೊಂದಿಪ್ಪೆ. ಸೊ ಮಿಸ್ ಮಲ್ಪಂದೆ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲಿ. ಇಂಚನೆ ನಮ್ಮನ ಫ್ಯಾಮಿಲಿಗೆ ಜಾಯ್ನ್ ಆವೊಂದಿಪ್ಪಲಿ. ಹೊಸ ಹೊಸ ಜನಕ್ಕೂ ಮತ್ತು ಜಾಯ್ನ್ ಅಲ್ಲಿ ನಮಗೆ ಸಪೋರ್ಟ್ ಮಲ್ಪಲಿ. ಸೊ ತಿಂಗ ನೆಕ್ಸ್ಟ್ ಆಡೋದನ್ನು. Take care and bye bye guys, bye bye.